ಸೂಪರ್ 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 ವೆರಿ ಗುಡ್ ವೆರಿ ಗುಡ್ ವೆರಿ ಮಸ್ತ್ ಹೋಗಿತ್ತು ಸೂಪರ್ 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 ಸಿಟ್ಟನ ಮುಟ್ಟಿಗೆ ಪಾತಾರೆ ಕುಸಲ್ದರ ಸರ್ ನವೀನ್ ಡಿ ಪಾಟೀಲ್ ಸರ್ ಒಲ್ಲೇರು ಸೊ ಎರಡನೇ ಪಾತಿರ್ಗ ಸರ್ ಮೂವಿ ತಗೊಂಡ್ ಬರ್ತಾರೆ ಸೊ ಅಂಚೆನೆ ಜನಕಲ ರೆಸ್ಪಾನ್ಸ್ ತೂದು ಎಂಚ ಖುಷಿ ಆಗಿ ಸರ್ ಜನಕಲ್ಲ ರೆಸ್ಪಾನ್ಸ್ ಇತ್ತು ಜನಕಲು ಬಿದೇ ಬರ್ಪೇರು ತೂ ಒಂದು ನಿಕೊಲಕ್ಕಲ ಕೇಳಿ ದಯಪಣ್ಣಾಗ ಮಸ್ತ್ ಎಂಜಾಯ್ ಬಂದೊಂದು ಸಿನಿಮಾನು ಒಂಜಿ ಆಲ್ ಆರ್ ಒಂಜಿ ಕಾಮಿಡಿ ಒಂಜಿ ಪ್ಯಾಕೇಜ್ ಸಿನಿಮಾ ಸರ್ಕಸ್ ನಮ್ಮ ಜೀವನೋಡು ಎಂಚ ಸರ್ಕಸ್ ಮತ್ತು ಸರ್ಕಸ್ ಉಲ್ಟ ಹಾಪಣ ಬಂಜಿನ ಕಾನ್ಸೆಪ್ಟ್ ನಮ್ಮ ರೂಪೇಶ್ ಶೆಟ್ಟರು ಅವ್ರನ್ನ ಟೀಮು ಮಾತೇರ್ಲ ಸೇರ್ಪದು ಕೊಡ್ತೇರು ಮಾತೇರ್ಲ ಎಡ್ಡೆ ಮಲ್ತೇರಿ ಅರವಿಂದ್ ಬಡವ್ರನ್ನ ಒಂಜಿ ಹಾಸ್ಯ ಭೋಜರಾಜರ್ನ ಬೊಕ್ಕ ಪ್ರಸನ್ನ ಬೈಲವ್ರನ್ನ ಚೌಟು ಮಿಜಾರ್ನ ಐತೊಟ್ಟಿಗೆ ಎನ್ನಲ್ಲ ಒಂಜಿ ಸಬ್ಜೆಕ್ಟ್ ವಿತ್ ಕಾಮಿಡಿ ಒಂಜಿ ಪೀಸ್ ಬಾರಿ ಜನಕ್ಕಲು ಎಂಜಾಯ್ ಮಲ್ಪೇರು ಮಸ್ತ್ ನಿರೀಕ್ಷದ ಸಿನಿಮಾ ಸರ್ಕಸ್ ನಿಕುಲ್ ತೂಲೆ ಎಲ್ಲ 23 ತಾರೀಕಿಗೆ ವರ್ಲ್ಡ್ ವೈಡ್ ರಿಲೀಸ್ ಆವೊಂದುಂಡು ಈ ನಿಕುಲ್ ತುಯಾರಿಂದ ಆಂಡ ಎಂಕ್ಲೆಗ್ ಕುಡಲಾತ ಬದುಕಿರ ಸಾಧ್ಯತೆ ಉಂಡು ಈ ಸಿನಿಮಾನ ಗೆಂದದ್ದು ಕೊರುಡು ದಯಪನ್ನಾಗ ಥಿಯೇಟರ್ಡೇ ಬತ್ತುಲ್ಲಿ ಎಲ್ಲಂಜಿ OTT ಬರ್ಪುಂಡು ಐಟು ಬರ್ಪುಂಡು ನೆಟ್ಟು ಬರ್ತದೆ ಕಾತಾರ ನಿಂಗಳ ಪ್ರೊಡ್ಯೂಸರ್ ನಕ್ಲು ಮಸ್ತ್ ಸೋಪು ಇರು ಪ್ರೊಡ್ಯೂಸರ್ ನಕ್ಲು ಏನು ಗೆಂದದ್ದು ಬೊಕ್ಕ ನಿಕುಲು ಬಾಕಿ ದೇಡು ತೂಲೆ ಈ ಯಾನು ಈ ಮುಖಾಂತರ ಪನೊಂದುಲ್ಲೆ ಕಾಳೆ ನ್ಯೂಸ್ದ ಮುಖಾಂತರ ಪನೊಂದುಲ್ಲೆ ಎಂಕ್ಲನೆ ಒಂಜಿ ಪ್ರೀತಿದ ಒಂಜಿ ಒಂದು ಕಾಳೆ ಟೀಮು ದಯಮಲ್ತದ ಈ ಸಿನಿಮಾ ತೂದು ಎಂಗ್ಲೇನು ಗೆಂದದ್ದು ಕೊರೋಡು ಆತಿ ಬೆದ್ದು ಪಾತ್ರ ದಯಪನ್ನಾಗ ಜನಕ್ಕಲು ಮತ್ತು ಮಸ್ತ್ ಎಂಜಾಯ್ ಮಂತೊಂದುಲ್ಲೇರು ಅಂದು ಎಸ್ ಈ ಒಂಜಿ ಸಿನಿಮಾ ಡೇರ ಡಿಫ್ರೆಂಟ್ ಆದ ಪಾತ್ರ ಮಲ್ದಾರೆ ಅಂಚನೆ ಆ 10,000 ಸೊ ಒಂಜಿ ಡೈಲಾಗ್ ಪನ್ನೋಡು ಸರ್ ಆಯ್ತು ಡೈಲಾಗ್ಸ್ ಬಂದಾಗ ಅವು ಎಂಕ್ಲೆ ಕೌಂಟಿಂಗ್ ಡೈಲಾಗ್ಸ್ ಪಂಡ್ರೆ ಬಲ್ಲಿ ದಯಪನ್ನಾಗ ಡೈಲಾಗ್ಸ್ ಪಂಡಿ ಕೂಡಲೇ ಸಿನಿಮಾಡು ಒಂಜಿ ಮಜಾ ದಿಕ್ಕುಜಿ ದಯಪನ್ನಾಗ ಒಂಜಿ ಕ್ಯಾರೆಕ್ಟರ್ ಬೇತಾಯಿಟ್ಟು ಸೂಪರ್ ಉಂಡು ಒಂಜಿ ಚೈನ್ ಲಿಂಕ್ದು ಒಂಜಿ ಕಾನ್ಸೆಪ್ಟ್ ಎಂಕಲ ರೂಪೇಶ್ ಒಂಜಿ ಟಗ್ ಆಫ್ ವಾರ್ ಆಪಿನ ಒಂಜಿ ಕಾಮಿಡಿ ಲಿಂಕ್ಸ್ ಮತ್ತು ತೂಲೆ ಸಿನಿಮಾಡು ಬಾರಿ ಶೋಕ್ ಬೈದನು ಓಕೆ ಥ್ಯಾಂಕ್ ಯು ದೇವರ ಡಾನ್ಪಡ ಮಾತಿರಗಲ ತೂಲೆ ಎಂಕಲ ಸರ್ಕಸ್ ಸಿನಿಮಾನ ಗೆಂದು ಕೊಡಲಿ ನಮಸ್ಕಾರ ನಿಖರ ಸುದ್ದಿ ಸದಭಿರುಚಿಯ ಕಾರ್ಯಕ್ರಮ ನೀವು ನೋಡ್ತಾ ಇದ್ದೀರಾ ಕಹಳೆ ನ್ಯೂಸ್ ಸಮಾಜದ ಜಾಗೃತಿಗಾಗಿ ವಸ್ತುನಿಷ್ಠ ವರದಿ.